Hi ಇನಿ ಯಾನ್ ಇತ್ತೆ ಚುರುಪಿದೆ ಪೊರಪಿದಡ್ದೆ ಎಂಕಲ್ನ ನೆಟನೆ ಕೈತಲ್ಡ್ ಒಂಜಿ ಕಡಲುಂಡು ಅಡೆಗ್ ಪೊರಪಿದಡ್ದಿನಿ ಬಯ್ಯ ಈವ್ನಿಂಗ್ ವಾಕಿಂಗ್ ಪೂರ ಮಸ್ತ್ ಜನ ಅಲ್ಪ ಬರ್ಪೆರ್ ಎಂಕುಲ್ಲ ಪಿದಡ್ದ ದುಂಬೆದಗಲ ಪೋಂದಿತ್ತಿನ ಪ್ಲೇಸ್ ಇತ್ತೆ ಮಸ್ತ್ ಟೈಮ್ ಉಂಡು ಪೋಂದೆ ಅಂಚ ಇನಿ ಹೋಲಿಲ ಇತ್ತುಂಡು ಹೋಲಿದ ಮಾತೆರೆಗ್ ರಜೆ ಉಂಡು ಅಂಚ ಎಂಕುಲು ಮಾತೆರು ಒಟ್ಟಾದಿನಿ ಇತ್ತೆ ಅಂಚ ತಿರ್ಗರೆ ಪೋಂದುಲ್ಲ ಅಡೆ ಪೋದ್ನಿಗಲೆ ತೋಜವೆ ಯಾನ್ ನೆಟೆ ಬೈದ್ಜಿಯೇ ಯಾನ್ ದು ಅಂಚಿಡ ರೋಡ್ ದಂಡ ಪೋತೆ ಜಾನು ಅತೆ ಮುಲ್ಲೊಂಜಿ ಅಲ್ಪ ಮಸ್ತ್ ಉಂಡಿಯೇ ಕಪ್ಪುದ ನಾಯಿ ಅರೆ ಒಂಜಿ ಅಮರ್ ಜ್ಯೋತಿ ಉಂದೆ ನಾವು ಶಾಲೆ ಅಮರ್ ಜ್ಯೋತಿ ಶಾಲೆ ಅಮರ್ ಜ್ಯೋತಿ ಅಂಗಡಿ ತಪಂಡ ಶಾರ್ಟ್ ಕಟ್ ಬತ್ತ ನೇತ್ ಪಕ್ಕ ಬರ್ಪುಂಡತಿ ಅಯ್ಯೇ ಮುಟ್ಟುಂಡು ಬೈಂದರ್ ಸ್ಟೇಷನ್ದು 10 ಮಿನಿಟ್ ತಾದಿ ಉಂಡು ಆತೆ ಐಟ್ ಜಾಸ್ತಿ ಇಜ್ಜಿ ಒಂದು ಪೂರ ಕೋಲಿನಗಲ ಏರಿಯಾ ಉಂಡು ಮಸ್ತ್ ಎಡ್ಡೆ ಕ್ಲೀನ್ ಆತಂಡಿತ್ತೆ ನೆಟೆ ದುಂಬು ಪೂರ ಮಸ್ತ್ ನರಕ ಇತ್ತುಂಡು ರೋಡ್ ಸರಿ ಇತ್ತಿಜಿ ಮಸ್ತ್ ಕ್ಲೀನ್ ಆದ್ ಮಸ್ತ್ ಎಡ್ಡೆ ತೋಜೊಂದುಂಡು ಬೈಂದರ್ ಕಾಡಿ ಎರ್ಲ ಇದ ಮುಟ್ಟ ಬೈದು ಜರಂದಂಡವರ ಬಲೆ ನಿಕುಲು ಮಸ್ತ್ ಎಡ್ಡೆ ಬೋಟಿಂಗ್ ಪೂರ ಆವೊಂದುಂಡು ಮುಲು ಸ್ಟೇಷನ್ ಹಿಡಿದು ನಡತಂದೆ ಬರ್ರೆ ಆಪುಂಡು ಜಾಸ್ತಿ ಟೈಮ್ ತಗ್ಜಿ 10 ನಿಮಿಷದಲ್ಲೇ ನಮಕ್ ಕಾಡಿಗೆ ಬತ್ತು ಮುಟ್ರೆ ಆಪುಂಡು ಎರೆಗ್ಲ ಗೊತ್ತಂತಿನಗಲೆಗ್ ರಿಕ್ಷಡ್ ಬರಡಾಪುಂಡು ಇಜ್ಜಿಂದಾಂಡ ಮಸ್ತ್ ಕೈತಲ್ದ ತಾದಿಯಾದುಂಡು ಮಸ್ತ್ ಎಡ್ಡೆ ಉಂಡು ತೂವರೆಗ್ ಜೋಕ್ಲೆ ಗೊಬ್ಬರ ಪೂರ ಉಂಡು ಗಾರ್ಡನ್ ಉಂಡು ಬೊಕ್ಕ ವಾಕಿಂಗ್ ಬರ್ಪೆರ್ ಕಾಂಡೆ ಬಯ್ಯಗ್ ಪೂರ ವಾಕಿಂಗ್ ಸಪ್ರೇಟ್ ಜಾಗ ಉಂಡು ಗ್ರೌಂಡ್ ಉಂಡು ಬೊಕ್ಕ ಬೋಟಿಂಗ್ ಮಲ್ಪರೆ ಉಂಡು ಇರೆಗ್ ಎಂಜಾಯ್ ಮಲ್ಪರೆ ಇಪ್ಪುಂಡು ಅಗಲೆಗ್ ಬೋಟಿಂಗ್ ದಲ ಉಂದುಂಡು ಜೋಕ್ಲೆ ಗೊಬ್ಬರ ಪೂರ ಮಸ್ತ್ ಎಡ್ಡೆ ಉಂಡು ಆನೇನಾ ಬೇಲ್ ಬೇಲ್ ಮಾರ್ನ ಅದೇ ಮೂಲಿತ್ ಬೇರ ಅನಗ ನಮ್ಮ ಪೊಟ್ಟು 2 ರೂಪಾಯಿದ ಏರು ಅಂದ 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 ಅವರ ಬೈದಿನ ತಾನೆ ಒಂದೇ ಬತ್ತುಂಡು ಬೈಂದರ್ದ ಕಾಡಿ ಮಸ್ತ್ ಜಾಗಲ ಉಂಡು ಜಾಸ್ತಿ ಅದು ವಾಕಿಂಗ್ ಮಲ್ಪನಗಲೆಗ್ ಗಾರ್ಡನ್ ದ ಉಲ್ಲೈಡ್ ಜಾಗ ಉಂಡು ಪಿದೇಟ್ ಪೂರ ಇಂಚನೆ ಬಯ್ಯಡ್ ಫ್ರೀ ಟೈಮ್ ಬತ್ತಿ ಕುಲ್ಲುನಗಲೆ ಕುಲ್ಲರೆಗ್ಲ ಜಾಗ ಉಂಡು ಮಸ್ತ್ ಜೋಕ್ಲೆ ಗೊಬ್ಬರ ಸಪ್ರೇಟ್ ಗಾರ್ಡನ್ ಉಂಡು ಒಂಚೆ ತೋಜೊಂದುಂಡು ಗೇಟ್ ಇತ್ತನೆಗಲೆಗ್ ಬೋಟ್ ತೋಜೊಂದುಂಡು ಅವೇ ಬೋಟುಡು ಬೋಟಿಂಗ್ ಮಲ್ಪವೆರಗುಲು ಒಂಜಿ ಜನಕ್ಕೆ 60 ರೂಪಾಯಿ 60 ರುಪೀಸ್ಗೆ ತನ್ವೇರು 20 ಮಿನಿಟ್ಸ್ ಬೋಟಿಂಗ್ ಮಲ್ಪವೇರು ನಮಕ್ ಮಸ್ತ್ ಒಂದು ಪೋಂದುಂಡು ಬೋಟ್ 20 ಮಿನಿಟ್ಸ್ ಬೊಕ್ಕ ರಿಟರ್ನ್ ಬರ್ಪುಂಡು ನೆಟೆ ಎಂಕುಲು ಬೈದಿನ ಟೈಮ್ ಒಂತೆ ಬಯ್ಯದ ಟೈಮ್ ಇತ್ತುಂಡು ಅಂಚ ಅದು ಜನಲ ಮಸ್ತ್ ಇತ್ತೆರು ಬೊಕ್ಕ ಮಸ್ತ್ ಎಡ್ಡೆ ಇತ್ತುಂಡು ಕ್ಲೈಮೇಟ್ಲ ಬೋಟಿಂಗ್ ಮಲ್ಪರೆ ಪಿದಡ್ನಿ ಇತ್ತೆ ಬೋಟೆಡ್ ಕುಲ್ಲಿಯ ಎಂಕುಲು ರಡ್ಡೆ ಜನ ಜೋಕುಲು ಬೈದಿನಿ ಎಂಕುಲು ಪಂಡ ಬೋಟಿಂಗ್ ಮಲ್ಪ ಪಂದ್ ಎನ್ನಿದಿತ್ತೆಜ ಎನ್ನಂದೆ ಬತ್ತೀನಿ ಬೊಕ್ಕ ಜಾನು ಡಸ್ರದ ಎಂಕುಲು ಬೋಟಿಂಗ್ ಮಲ್ಪರೆ ಬರ್ತೀನಿ. Janu ಪಂಡ ಅನಿತಕ್ಕನ ಮಗಲ್ ಅಲ್ನ ಪುದರ್ ಜಾನು ಎಂಕುಲು ಮೊಕೆಡ್ಲೆಪ್ಪುನ ಅಲ್ನ ಪುದರ್ ಆದ್ಯ ಅಲ್ಲಿ ಬೋಟಿಂಗ್ ಮಲ್ಪುಗ ಪಂಡಲ್ ಬಂದು ಮಾತ್ರ ಎಂಕುಲು ಬೋಟಿಂಗ್ ಮಲ್ಪರೆ ಬತ್ತೀನಿ ಅಂಡ ಎಂಕುಲು ಎಂಜಾಯ್ ಮಲ್ತ ಬೋಟಿಂಗ್ ಮಲ್ಪದು ಸುಮಾರು ಪೊರ್ತಗುಲು ತಿರ್ಗದ್ಲೆ ತಂದು ಪೋಪೆರು ಎಂತೋಜ ನಿಕಲೆಗ್ ಎಂಚ ಒಡೆಮುಟ್ಟಲೆ ತಂದು ಪೋಪೆರು ಬಂದು ಫಸ್ಟ್ ಮಾತ್ರ ಎಂಟ್ರೆನ್ಸ್ ಇಡಂತೆ ನೀರು ಸ್ಮೆಲ್ ಬರೋಂದಿತ್ತು ಎಂಕುಲು ಇನ್ನೆ ಲಾಸ್ಟ್ ಮುಟ್ಟೆಲ್ಲ ನೀರು ಅದು ಎಡ್ಡೆ ಇಪ್ಪಂತ ಬಂದು ನಡು ಮರಗಿಲ್ ಬಕ್ಕ ಬನ್ನಕ ಮಸ್ತ್ ಎಡ್ಡೆ ಇತ್ತು ಅಂತಲ್ಲ ಸ್ಮೆಲ್ ಇತ್ತು ಕಡಿಟು ಮಾತ್ರ ನೀರ್ದ ಸ್ಮೆಲ್ ಬನ್ನಾಗ ನೋಡು ಒಂದು ವೇಸ್ಟ್ ಆಂಡ ದಾನೆ ಬಂದು ಅಂಡ್ ಎಂಕುಲು ಪ್ರಿಯನ್ ಮಿಸ್ ಮಲ್ದಿತ್ತ ಅದೇ ಪಂಡ ಎಂಕಲ್ನ ಪ್ರತಿಯೊಂಜಿ ವ್ಲಾಗ್ಡ್ಲ ಅಲ್ಲಿ ಇಪ್ಪುಲು ಹೆಚ್ಚಾದ ಎಂಕುಲು ಪೂರ ಒಟ್ಟಿಗೆ ಒಂದು ಮಲ್ಪನಾಗ ಅಲ್ಲಿ ಮಿಸ್ ಆದಿತ್ತಲು ಈ ವ್ಲಾಗ್ಡಲ್ಲಿ ಇಚ್ಚಲು ಅಂಡ್ ಎಂಕುಲು ಬೋಟಿಂಗ್ ಮಲ್ಪನ ಮಸ್ತ್ ಮಿಸ್ ಮಲ್ದಿತ್ತಲೇನು ಅದ್ವಿಗಾಗ್ಲ ಮಸ್ತ್ ಇಷ್ಟ ಆತಂಡ್ರಿ ಮಸ್ತ್ ಖುಷಿಟ್ ತೆಲ್ತಂದಿತ್ತಲು ಬೋಟ್ ಪೋಂದಿಪ್ಪನಗ ಅಂಚನೆ ನಮ್ಮನ ವೆಸ್ಟರ್ನ್ ರೈಲ್ವೆದ ಬ್ರಿಡ್ಜ್ ಲ ತೋಜುಂಡು ನಿಕಲೆ ದೂರೋಡು ತೋಜಿದ್ ಪೋಯಿತೆ ಕೈತಲ್ ಪೋಯಿನೆ ಸರಿ ತೋಜುಂಡವು ಟ್ರೈನ್ ಪೋಪಿನ ನೆಟೆ ಕಡಲ್ದ ನೀರು ಬೊಕ ಕ್ಲೀನ್ ಲ ತೋಜೊಂದಿತ್ತುಂಡು ಕಡಿಟ್ ಮಾತ್ರ ಪೂರ ಕಜವೇನೆಲ್ಲ ದಕ್ಕಿನ ಅಲ್ಪ ಬತ್ತು ಉಂತುದು ಸ್ಮೆಲ್ ಬರೋಂದಿತ್ತಿನ ಗೊತ್ತಿಜ್ಜಿ ನೆಟೆ ಮಸ್ತ್ ಎಡ್ಡೆ ಇತ್ತುಂಡು ವರ ನಿಗುಲ್ ಬತ್ತಿನಗುಲ್ ಬೋಟಿಂಗ್ ಮಲ್ಪ್ಲೆ ಎಂಜಾಯ್ ಮಲ್ಪ್ಲೆ ಟ್ರೈನ್ ಪೋಪಿನೆಲ್ಲ ತೋಜುಂಡು ಒಂದೇ ವೆಸ್ಟರ್ನ್ ರೈಲ್ವೆದ ಬ್ರಿಡ್ಜ್ ಬೈಂದರ್ ನಾಯಿಗ ಪೋಪಿನ ಬ್ರಿಡ್ಜ್ ಅಡಿಟಾದ್ ಪೋಪುಂಡು ಬೋಟು ವೆಸ್ಟ್ಗ್ ವೆಸ್ಟ್ ಸೈಡ್ ಪೋದು ಬೊಕ್ಕ ಟರ್ನ್ ಮಲ್ತು ಕೂಡ ಈಸ್ಟ್ಗೆ ಬರ್ಪಿನೊಂದು ಅಂಡ್ ಎಂಕುಲು ಒಂತೆ ಕತ್ತಲೆ ಕತ್ತಲೆ ಪೋತಿನ ಇಟ್ಟ ಸರ್ ಅದು ಬೋಟ್ ತೌಲಡ್ ಮಸ್ತ್ ಎಡ್ಡೆ ತೋಜೊಂದಿತ್ತುಂಡು ಅಂಡ್ ವೀಡಿಯೋಡ್ ಆತ್ ಕ್ಲಿಯರ್ ತೋಜುಜಿ ಒಂದು ಕತ್ತಲೆ ಕತ್ತಲೆ ತೋಜೊಂದುಂಡು ಅಂಡ ಬಯ್ಯದ ಗಾಳಿಗ್ ಮಸ್ತ್ ಎಂಜಾಯ್ ಮಲ್ಪುನಕಲಿಗೆ ಮಸ್ತ್ ಎಡ್ಡೆ ಆಪುಂಡು ಇರೆಗ್ ಇಷ್ಟ ಇಪ್ಪುಂಡು ಇಂಚ ಪೂರ ಪೋರೆ ಅಗುಲೊರ ಬತ್ತದ ಮುಲ್ಲು ಟ್ರೈ ಮಲ್ಪ್ಲೆ ನಿಗುಲು ಬೋಟಿಂಗ್ ಮಲ್ಪ್ಲೆ ಒಂದು ವೆಸ್ಟ್ ಸೈಡ್ ಮುಟ್ಟ ಬೈತೇನೆ ನಿಕಲೆ ತೋಜುಂಡು ಈಸ್ಟ್ ಎಂಕುಲು ಒಲ್ಪ ಬೋಟ್ ಮಿತ್ತದ ಅಂಚನೆ ವೆಸ್ಟ್ ಇಡ್ಲ ಪೂರ ಸೇಮ್ ಮಲ್ತಿದ್ದೇರೆ ವೆಸ್ಟ್ ಇಡ್ಲ ಇಪ್ಪು ಬೋಟಿಂಗ್ ಅಂಡ್ ಎಂಕ್ ಸರಿ ಕನ್ಫರ್ಮ್ ಗೊತ್ತಿಜ್ಜಿ ವೆಸ್ಟ್ ಸೈಡ್ ಹಿಡ್ದಲ ಬೋಟಿಂಗ್ ಮಲ್ಪುವೆರ ಇಜ್ಜ ಅಂದ್ ಮಲ್ಪುವೆರ್ ಪನ್ಪೆರ್ ಅಂಡ್ ಆನ್ ತೂತುಜಿ ಚದ ಎಂಕ್ ಕನ್ಫರ್ಮ್ ಗೊತ್ತಿಜ್ಜಿ ಅಲ್ಪಡ್ ಉಂಡ ಇಜ್ಜ ಪಂದ್ ಜಾನುನ್ ತುಲೆ ಅಲ್ಲಿಗೆ ಮಸ್ತ್ ಖುಷಿ ಆತುಂಡು ಸೈಡ್ ಕುದೊಂದು ಬಾರಿ ಶೋಕುಡು ತೂವೊಂದುಲ್ಲುಲು ಅಲ್ಲಿ ಇತ್ತೆ ಪನ್ಪೊಲು ಎಂಕ್ ಕುಡೊಂಜಿ ರೌಂಡ್ ಪೋಕನ ನಮ ಪಂದ್ ಜೋಕ್ಲೆಗ್ ಏಪಲ ಮಸ್ತ್ ಇಷ್ಟ ಆಪುಂಡು ಇಂಚ ಪೂರ ಪೋಪಿನ ಎಂಕುಲು ರಿಟರ್ನ್ ವೆಸ್ಟ್ ಆದ್ ಬ್ರಿಡ್ಜ್ ಕ್ರಾಸ್ ಮಲ್ತುದು ಕೂಡ ಎಂಕುಲು ಮಿತ್ತದಿನ ಸೈಡಿಗೆ ಬರೋಂದುಲ್ಲ ಇತ್ತೆ ಎಂಕುಲು ಜಪ್ಪರೆಗ್ ರೆಡಿ ಆಂಡ್ ಎಂಕಲ್ನ ಆಂಡ್ 20 ಮಿನಿಟ್ಸ್ ಬೊಕ ಸೈಡ್ ಕನ್ಪೆರಗುಲು ಒಂಜಿ ರೌಂಡ್ ಪಾಡ್ದು ಬತ್ತದ ಸೈಡ್ ಬತ್ತದ 20 ಮಿನಿಟ್ಸ್ ಬೊಕ್ಕ ಜಪ್ಪಡಾವೆರ್ ಅಂಡ 60 ರುಪೀಸ್ ಕೊಂಡಲ ನಮಕ್ ಅತ್ತೆ ಎಂಜಾಯ್ ಮಲ್ಪರಲ್ಲ ಆಪುಂಡು ಮಸ್ತ್ ಜನ ಇತ್ತಡ ಗಮ್ಮತ್ ಆಪುಂಡು ಬೊಕ ಮಸ್ತ್ ಸುಮಾರು ದೂರ ಮುಟ್ಟ ಲೆತ್ತೊಂದು ಪೋಪೆರಗುಲು ಅಂಚ ಒಂಜಿ ಬೋಟುಡು 28 ಪಂಡೆ ಎಂಕುಲು ಕೇಂಡೆ ಏತ್ ಜನ ಪೋಪರ್ ಪಂದ್ 28 ಜನ ಲೆತ್ತೊಂದು ಪೋಪ ಪಂದ್ ಅಂಡ ಮಸ್ತ್ ಲೈನ್ ಲ ಇಪ್ಪುಂಡು ಸಂಡೇದ ದಿನ ಮಸ್ತ್ ಲೈನ್ ಇಪ್ಪುಂಡು ಪನ್ಪೆರ್ ಅಂಡ ಎಂಕುಲು ಪೋತಿನ ಆತೊಂಜಿ ಲೈನ್ ಇತ್ತುಜಿ ಅಂಡ ಇತ್ತೆರ್ ಬಯ್ಯಡ್ ಬೊಕ್ಕ ರಿಟರ್ನ್ ಬನ್ನಗ ಒಂತೆ ಜನ ಇತ್ತೆರ್ ಟಿಕೆಟ್ ಪೂರ ನಮ ಚೆಕ್ ಮಲ್ತುದು ಸರಿ ಏತ್ ಜನ ಉಲ್ಲ ಪಂದ್ ಸರಿ ತೂದು ಗೇಟ್ ಉಂಡು ಆ ಗೇಟ್ ಹಿಡ್ದು ಬೊಕ್ಕ ಬುಡ್ಪೆರ್ ನಮಕ್ ಬೋಟ್ ದಡೆ ಬರ್ರೆಗ್ ಅಂಚಿನ ಮಸ್ತ್ ವಾಡ ಪೂರ ಉಂಡು ಕಿನ್ನ ಕಿನ್ನ ಬೊಕ ನಮನ ಮೇಘದಲ್ಲ ಚೂರ್ಲ ನೀರು ತಾಗುಜಿ ಜಸ್ಟ್ ಮಿತ್ತವನ ಜಪ್ಪನ ದಾಲ ಉಂದಾಪುಜಿ ಎಂಕಲ್ ಬೊಟ್ಟುಡು ಜತ್ತೊಂದುಲ್ಲ ಪೂರ ಒರಿ ಒರಿಯಾದ್ ಮಾತೆರೆಗ್ಲ ಖುಷಿ ಆಂಡ್ಗೆ ಒಂದು ಬೋಟಿಂಗ್ ಮಲ್ತಿನ ಎಂಕುಲು ಎನ್ನಂದೆ ಪಂಡ ಬೋಟಿಂಗ್ ಮಲ್ದಿತ್ತೀನಿ ಚದ ಮಾತೆರೆಗ್ಲ ಖುಷಿ ಆಂಡ್ ಪಂಡೆರ್ ಎಂಕುಲು ಪೋಯಿನ ಎಡ್ಡೆ ಆಂಡ್ ಪಂದ್ ಅಂಡ ಜೋಕುಲು ಇತ್ತು ಚರಂದ ಚೂರು ಬೇಜಾರು ಇತ್ತುಂಡು ಮಾತೆ ಎಡ್ಡೆ ಜೋಕುಲು ಬೊಕ್ಕ ಜೋಕುಲೆನ್ ಲೆತ್ತೊಂದು ಬೈದುಜ ಎಂಕುಲು ಇರ್ಲ ಅಂಚದ ಎಂಕಲೆ ಜೋಕುಲು ನೊಟ್ಟು ಅಂತೆ ಬೋಟಿಂಗ್ ಮಲ್ದಿನ ಬೊಕ್ಕಲ ಖುಷಿ ಆತು ಬೊಕ್ಕ ಮಸ್ತ್ ಎಡ್ಡೆ ಆತುಂಡು ನೆಟ್ಟದ ಇತ್ತೆ ಪ್ಲೇಸ್ ಪೂರ ಚೇಂಜ್ ಆತುಂಡು ಫುಲ್ ದುಂಬಿತ್ತಿಲಕ ಇಜ್ಜಿ ಕ್ಲೀನ್ಲ ಉಂಡು ಬೊಕ್ಕ ತೂಪಿಲಕ್ಕ ಉಂಡು ಒಂಥರ ಒಂದು ಬಯ್ಯದ ಪೊರ್ತುಗೆ ಪೊರ್ಲು ತೋಜುಂಡು ಜಾಸ್ತಿ ಅದು ಲೈಟಿಂಗ್ ಪೂರ ಮಲ್ದಿಪ್ಪುವೆರ್ ಪಗೆಲ್ಗ್ ಆತ್ ಎಡ್ಡೆ ತೋಜುಜಿ ಬೊಕ್ಕ ಎಂಕ್ ಪಗೆಲ್ಗ್ ಬೋಟಿಂಗ್ ಉಂಡ ಇಜ್ಜಂದ್ಲ ಗೊತ್ತುಜ್ಜಿ ಎನ್ನಂದಾಜಿ 5 ಗಂಟೆಡ್ ಬೊಕ್ಕ ನಂದು ಬೋಟಿಂಗ್ ಚಾಲು ಆಪಿನ್ಲ ಒಂದು ಪೂರ ದುಂಬು ಇತ್ತಿಜಿ ಒಂದು ಪೂರ ಪೊಸತ್ ಇತ್ತೆ ಆತಿನಿ ಬೊಕ್ಕ ಜೋಕ್ಲೆಗ್ ಕ್ರಿಕೆಟ್ ಗೊಬ್ಬರೆ ಬ್ಯಾಡ್ಮಿಂಟನ್ ಪೂರ ಗ್ರೌಂಡ್ ಉಂಡು ಸಪರೇಟ್ ಆದ್ ಈ ಸೈಡ್ ಗ್ರೌಂಡ್ ಉಂಡು ಮಸ್ತ್ ಮಲ್ಲ ಗ್ರೌಂಡ್ ಉಂಡು ಮುಲ್ ಫಂಕ್ಷನ್ ಪೂರಲ ಆಪುಂಡು ಮಸ್ತ್ ಜನ ಸೇರಿನ ಫಂಕ್ಷನ್ ಪೂರ ಆಪುಂಡು ನೆಟೆ ಒಂದು ರೋಡ್ ಪೋಂಡ ಮಸ್ತ್ ಕೈತಲ್ ಉಂಡು ಸ್ಟೇಷನ್ಗ್ ಜಾಸ್ತಿ ದೂರನೇ ಇಜ್ಜಿ ಬೊಕ ಎಡ್ಡೆ ಸೀನರಿ ಪೂರ ಮಲ್ದೆರ್ ನೆಟೆ ಗೋಡೆಗ್ ಪೂರ ಅಂಚದ ಮಸ್ತ್ ಕಂಪೌಂಡ್ ಮಲ್ದಿನೈಕ್ ಸೀನರಿ ಪೂರ ಎಡ್ಡೆ ಮಲ್ದೆರ್ ಅಂಚದ ಪೊರ್ಲು ತೋಜುಂಡು ಗಾರ್ಡನ್ ಉಂಡು ಈ ಸೈಡ್ ಬೊಕ ಎಕ್ಸರ್ಸೈಸ್ ಮಲ್ಪರೆಗ್ ಪೂರ ಉಂಡು ಮಾತ ಫೆಸಿಲಿಟಿಲ ಉಂಡು ನೆಟೆ ಮಾತೆರೆಗ್ಲ ಪಂಡ ಏಜ್ ದಕಲೆ ಬೇತೆ ಜೋಕುಲೆ ಗೊಬ್ಬುನ ಪೂರ ಚ ಬೇತೆ ಬೇತೆನೆ ಉಂದುಂಡು ಬತ್ತ್ ಕುಲ್ಲುನಗಲೆಗ್ಲ ಪ್ಲೇಸ್ ಉಂಡು ಬತ್ತದ ಕುಲ್ಲೊಲಿ ಉಂದು ಗಾರ್ಡನ್ ದುಂಬು ಮಸ್ತ್ ಪೂತ ಗಿಡ ಪೂರ ಇತ್ತುಂಡು ಇತ್ತೆಲ ಒಂತೆ ಒಂತೆ ಉಂಡು ಆತೆ ಜಾಸ್ತಿ ಅದು ಇಜ್ಜಿ जानू मेरी जानू जानू उंतु उंतु दे जानू बोटिंग ಎಂಚಾಂಡ ಹಾ ಗಮ್ಮತಾಂಡತ ಬಲ ಇಂಚು ಬಲ ನೆಟೆ ದುಂಬು ಮಸ್ತ್ ರೋಸ್ ಪ್ಲಾಂಟ್ ಇತ್ತುಂಡು ಇತ್ತೆ ಇಜ್ಜಿ ಪೂರ ಗೆತ್ತದ ಸೈಡ್ಗ್ ದೀತೆರ್ ಮಸ್ತ್ ಪೊರ್ಲು ತೋಜೊಂದಿತ್ತುಂಡು ತೂವರೆಗ್ ಕಲರ್ ಕಲರ್ the rose ಇತ್ತುಂಡು ನೆಟ್ ಇತ್ತೆ ಖಾಲಿ ಆದುಂಡು ಉಂದುಲ ಬೊಕ ಒಂದು ಪ್ಲೇ ಗ್ರೌಂಡ್ ಉಂಡು ಎಡ್ಡೆ ಗ್ರೌಂಡ್ ಉಂಡು ಮಲ್ಲ ಮಲ್ಲ ಗೊಬ್ಬರೆಗ್ ವಿಡಿಯೋ ಏನ್ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನಿಗಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay bye.